ನಮಸ್ಕಾರ ಮಾತಿರಗ್ಲ, welcome back to my channel. ಇನಿ ಯಾನ್ ವ್ಲಾಗ್ ಬಯ್ಯದ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ಎಂಕುಲು ಮುಲ್ಪ ಕೈತಲ್ ಒಂಜಿ ಪಾರ್ಕ್ ಉಂಡು, ದುಬೈ ಅಲ್ನಾದ ಅಲ್ನಾದ ಪಾಡ್ ಪಾರ್ಕ್ ಪಂದ್. ಅಲ್ಪ ನಡುಟು ಮಲ್ಲ ಪಾಡ್ ಉಂಡು, ಕೆರೆ ಉಂಡು. ಸೊ ಐಕ್ ಪಾಂಡ್ ಪಾರ್ಕ್ ಪಂದ್ ಪಂತೆರ್. ಸೌ ಉಂಡು. ಸೊ ನಮ್ಮ ಫ್ಯಾಮಿಲಿ ಅಡೆ ಪೋಂದುಲ್ಲ. ಬೊಕ ಬಾಲೆಗ್ಲ ಸಮಯ ಪಾರ್ಕ್ ಪೋವಂದೆ ಅಂಚ ಚೂರು ಚೂರು ರಿಫ್ರೆಶ್ ಆಯೆರೆ ಪೋಂದುಲ್ಲ ಪಾರ್ಕ್ ಐತಲೆ ಮುಲ್ಪ. ಸೊ ಮುಲ್ಪ ಪೊಪ್ಪಾಟಿಗೆ ಪೋಂದುಲ್ಲ. ಆರ್ ಅಲ್ಪ ಡ್ರಾಪ್ ಮಂತುದು ಅರೆಗ್ ಚೂರು ಕ್ಲೈಂಟ್ ವರ್ಕ್ ಉಂಡುಗೆ, ಅಂಚ ಆರ್ ಪೋಂದುಲ್ಲೆರ್. ನಮ ಅಲ್ಪ ಡ್ರಾಪ್ ಮಂತುದು ಬೊಕ ಪಿಕಪ್ ಮನ್ಪುವೆರ್. ಬಾರಿ ಶೋಕುದ ಪ್ಲೇಸ್ ಅವು. ಅವ್ಲು ಈ ವಿಂಟರ್ ಟೈಮ್ ಅಲ್ಪ ಉಂದು ಪ್ಲಾಂಟ್ ಮಸ್ತ್ ಪ್ಲಾಂಟೇಶನ್ ಮನ್ಪುವೆರ್. Different different colours ದ, ಬೇತೆ ಬೇತೆ ಕಲರ್ಸ್ ದ ಪ್ಲಾಂಟ್ ಪೂರ ಅಲ್ಪ ಗ್ರೋ ಮನ್ಪುವೆರ್. ನಿರೆ ತೂಪಾವೆ ತೂಲೆ, ಖುಷಿ ಆಪುಂಡು. ಮಲ್ಲ ಪಾರ್ಕ್ ಅವು. ಜೋಕುಲೆಗ್ ಗೊಬ್ಬೆರ್ಲ ಮಸ್ತ್ ಉಂಡು, ವಾಕಿಂಗ್ ಪೋಪೆರ್, ಲಾಯ್ಕ್ ಆಪುಂಡು. ಅಂಚ ಪಿದರ್ದಲ್ ಕಿನ್ನಿ ದೂರ ಪೋಪುನಪ್ಪು, ದೂರ ತಿತ್ತು ಪೋಪುನ, ತಿತ್ತೂರು ಪೋಪುನು, ಪಾರ್ಕ್ ಪೋಪುನತೆ. ಸೊ ನಮ್ಮ ಅಡೆಗ್ ಪೋದು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮನ್ಪುವೆ. ನಾನ್ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂದೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇಷ್ಟ ಆಂಡ ವ್ಲಾಗ್ ಒಂಜಿ ಲೈಕ್ ಕೊರ್ಲೆ, ಅಂಚನೆ ಶೇರ್ ಮನ್ಪುಲೆ, ಕಾಮೆಂಟ್ ಮನ್ಪುಲೆ. ಕೀಪ್ ವಾಚಿಂಗ್. ಅಡೆ ಪೋತಿಕ್ ಬಾಯ್. Welcome back ಮಾತಾಡಿಗ್ಲ. ಭತ್ತ ಪಾರ್ಕ್ ಮಾತ್ರ ಇಕಡೆ ಪನ್ನಿ ಕಿಸೇಸ್ ಪಾರ್ಕ್ ಇಜಿನ್ನ ಪಾಂಡ್ ಪಾರ್ಕ್, ಅಲ್ನಾದ ಪಾಂಡ್ ಪಾರ್ಕ್ ಪೋಯಿ ಪಂದ್. ಮಾತ್ರ ಅಡೆ ಪೋಯೆರ್ ಆಯ್ಜಿ. ಬೊಕ ಮೇರ್ ಪಂಡೇರ್ ಮುಲ್ಪ ಅಲ್ ಟವರ್ ಒಂಜಿ ಪ್ಲೇಸ್ ಉಂಡು ದುಬೈಡ್, ಅಲ್ಪದ ಪಾರ್ಕ್ ಎಡ್ಡೆ ಉಂಡು ಪಂದ್ ಅಡೆ ಪೋನೆ ಅಂದ್ ಅಲ್ಪ ಅಂದ್ ಬುಡಿಯೆರ್. ಬಾರಿ ಶೋಕ್ ಉಂಡು, ಖುಷಿ ಆಪುಂಡು. ಪಕ್ಕಿಲ್ ಬುಲಿಪುನ ಮಸ್ತ್, ಉಲೈ ಮಸ್ತ್ ಮರ ಪೂರ ಉಂಡು. ಅಂಚ ಆಡಿಗ್ ಬತ್ತ ಐತ ಉಲೈ ಪೋಂದುಲ್ಲ. ಉಲ್ಪ ಎಂಟ್ರೆನ್ಸ್ ಆದ್ ಪೋಡಿಗೆ, ಮುಲ್ಪ ಎಂಟ್ರೆನ್ಸ್ ಆದ್ ಪೋಡು. ಮೂಲು ಸೈಕಲ್ ಉಂಡ್ಲಲ್ಲ ಅದಕ್ಕೆ ಸೈಕಲ್ ಕಂತೀವ ಕಾಲಿಗೆ ಅವು ಪನ. ಈ cycle practice important. ನಮ್ಮ ಏತು ಜಾಸ್ತಿ ಬುಡಿಯ ಆತ ಎಡ್ಡೆ. ಅಂಚ ಇಡೆ ಪಾರ್ಕ್ ಮಲ್ಲ ವೈಡ್ ಮಸ್ತ್ ಜಾಗ ಉಂಡು. ಅಂಚ ಇಲ್ಲಡ ಆತ ಏತು ಬುಡಲ ಆತೆ. ಐಕ್ ಇಡೆ ಕಂತೀನಿ, ತುಂಬಾ ಎಡ್ಡೆ ಆಪುಂಡು ಬುಡಿಯರೆ. ಅಲ್ಲಿಗ್ ಪಾರ್ಕ್ ಬರಂದೆ ಮಸ್ತ್ ನಮ್ಮ ಸಮಯ ಅಂಡ್ ಒಂಚ ಮಸ್ತ್ ಖುಷಿ ಆಂಡ್. ಅಲ್ಲಿಗ್ ಬತ್ತಿದ್ದು ಗೊಬ್ಬರನೇ ಬಿದರಿಯಲ್ಲ ಅಲ್ಲ. ಅಡೆಗ್ ಅವೆನ್ ತೂಪ, ಒಂದೆನ್ ತೂಪ, ಅಡೆ ಪೋಪ ಇಡೆ ಪೋಪೆ ಅಂದ್ ಬಾರಿ ಖುಷಿ ಆತ್ನ ಅಲ್ಲಿಗ್. ಅಂಚ ಫಸ್ಟ್ ಚಪ್ಪಲ್ ದೆಪ್ಲಿ ಪಂಡರ, ಪಂಡ ಚಪ್ಪಲ್ ದೆತ್ತು ಗೊಬ್ಬನ ಖುಷಿ ಆಪುಂಡು ಅತೆ ಕಾರ್ಗ್. ಸೊ ಬೊಕ್ಕ ಬೊರ್ಚಿ ಅಂಚ ಐಟೆ ಗೊಬ್ಬು ಪಂದ್ ಪಂಡೆ. ಚಪ್ಪೆ ಸಾವ ಚಪ್ಪಲ್ ದೆಪ್ಪಂದೆ ಗೊಬ್ಬುಲ್ಲ ದೇಪನ. ಇಲ್ಲಡ್ ಪೋಯಿನ ಚಪ್ಪಲ್ ಇಪ್ಪು ಜಕ್ಲೆಗ್ ಕಾರ್ಗ್. ಪಾರ್ಕ್ ಬಿದೆ ಪೋಣ ಚಪ್ಪಲ್ ಪಾರ್ದ್ ಅಭ್ಯಾಸ ಆವೊಡು ಜೋಕ್ಲೆಗ್. ಅಂಚ ನೇಟ್ ಮಿತರ ಟ್ರೈ ಮಂತಲ್ ಎಡ್ಡೆ ಜೋಕ್ಲೆನ್ ಅಂಚ ಚಾಲೆಂಜಿಂಗ್ ಗೇಮ್ ಗೊಬ್ಬಾಯೆರೆ ಪೂರ. ಖಾಲಿ ಸ್ಲೈಡ್ ಅಂಚ ಸಿಂಪಲ್ ಗೇಮ್ ಗೊಬ್ಬಾವನ ಇಂಚ ಗೊಬ್ಬಾನ ಜೋಕ್ಲೆಗ್ ಪಡ ಗೊತ್ತಾದುಪ್ಪುಂಡು ದಾ ಎಂಚ ಚಾಲೆಂಜಿಂಗ್ ಆದ್ ನಮ ಮನ್ಪೊಡು ಪಂದ್. ನಮ ಸಪೋರ್ಟಿವ್ ಆದ್ ಉಪ್ಪೊಡು ಅಕ್ಲೆಗ್, ಪಿರವುಡು ಉಂತೊಂದು ಉಪ್ಪೊಡು. ಮತ್ತೆ ಅಕ್ಲೆನೆ ಮನುಷ್ಯ ಬುಡೊಡು. ಅಪ ಅಕ್ಲೆಗ್ಲ ಚೂರು ಕಾನ್ಫಿಡೆನ್ಸ್ ಆಪುಂಡು, ಧೈರ್ಯ ಬರ್ಪುಂಡು ಅಕ್ಲೆಗ್. ನಮ ಇಂಚ ಪೋಡು, ಇಂಚ ಕಷ್ಟ ಉಪ್ಪುಂಡು, ನಮ ಅವೆನ್ ಓವರ್ಕಮ್ ಮನ್ಪೊಡು ಪಂದ್. ಅಂಚ ಬಾ 3 ವರ್ಷದ ಬಾಲೆದ ಅಂಚ ಕೈಟ್ ಪತೊಂದೆ ಪಿರವುಡು. ಮಾತ್ರ ಅಲ್ ಪೋನ್ ಟ್ರೈ ಮಂತೊಂದು ಅಲ್ಲಿ ಪೋಯೆರೆ. ಖುಷಿ ಆಂಡ್ ಎಂಕ್ ಅಲ್ ಪೋನಗ. ಪಂಡ ಅಲ್ ಅಂಚ ಪೂರ ಪೋನಗ ಎಂಕ್ಲೆಗ್ ಖುಷಿ ಆಪುನ ಪೇರೆಂಟ್ಸ್ ನಕ್ಲೆಗ್. ಅಕ್ಲ್ನ ಪೋನಗ ದುಂಪೋನಗ ಪೂರ ಮುಲ್ಪ ಎಲ್ಲೆಲ್ಯ ಸ್ಟೆಪ್ಸ್ ಜೋಕಲ್ನ. ಅಕ್ಲು ಪೋನಗ ನಮ ಅಕ್ಲೆ ಅಪ್ರಿಷಿಯೇಟ್ ಮನ್ಪೊಡು, ಕ್ಲಾಪ್ ಮನ್ಪೊಡು. ತುಲೆ ಆಪೊಂಜಿ ಕ್ಲಾಪ್ ಮನ್ತೊಂದುಂಡು. ಅಲ್ಪ ಜೋಕ್ಲೆಗ್ ಖುಷಿ ಆಪುಂಡು, ಎಂಕ್ಲು ಪೋಯಿನ ಎಡ್ಡೆ ಸಪೋರ್ಟ್ ಮನ್ಪೆರ್ ಪಂದ್. ಬೊಕ ಎಂಕ್ ಅಲ್ ಜಾರ್ನಗ ಯಾನ್ ಪತ್ತ್ ತಿಂದಿತ್ತು ಊರಿಯಲ್. ಅಲ್ ಅಮ್ಮಮ್ಮಗ್ ಬಾರಿ ಪೋಡಿಗೆ ಆಂಡ್ ಪಂದ್. ಬೊಕ ಆರ್ ಪಂಡೆರ್ ಯಾನ್ ಪತ್ತುವೆ ಜಾರ್ನಗ ಪಂದ್. ನಮ್ಮ ಜೋಕುಲು ದಾಲ ಪೊಸ ಟ್ರೈ ಮನ್ಪುನಗ ಅಕ್ಲೆ ಅಪ್ರಿಷಿಯೇಟ್ ಮನ್ಪೊಡು, ಕ್ಲಾಪ್ ಮನ್ಪೊಡು. ಅಕ್ಲೆನ ಇಂಚ ಬೊರ್ಚಿ ಬೊರ್ಚಿ ಪನ್ಪುನ ಎಲ್ಲ ದುಂಪುಲ ಯಾನ್ ಕ್ಲಾಪ್ ಉಲ್ಲೆ ಪಂದ್ ತೂಪಾವೊಡು. ಬೊಕ ಆರ್ ಪಂಡೆ ಯಾನ್ ಪತ್ತುವೆ ಜಾರು ಪಂದ್. ಬೊಕ ಜಾರ್ನಾಗ ಪತ್ತಿಯೆರ್ ಆರ್ ಅಲ್ಲಿನ. ಸ್ಲೈಡ್ ಆಂಡ್ ಮಸ್ತ್ ಡೀಪ್ ಉಂಡತ್ತ. ಒಂಜಿ ಜೋಕ್ ಒಂದು ಸೆಕ್ಷನ್ ಜೋಕಲ್ನ ಅತ್ತ್ ಪಂಡ ಎಲ್ಲಿ ಜೋಕಲ್ನ ಅತ್ತ್, ಶುರು ಮಲ್ಲ ಜೋಕಲ್ನ ಆಪೋಂಡು ಗೊಬ್ಬುನ ಅತ್. ಬೊಕ ಎಂಕುಲು ಆಲ್ ಗೊಬ್ಬುನ ಸೆಕ್ಷನ್ ಪೋಯ. ಅವು ಎಲ್ಲಿ ಜೋಕಲ್ನ ಸ್ಲೈಡಿಂಗ್ ಅದು ಪೂರ. ಯಾನ್ಲ ಕುಲ್ಯ. ಎಂಕ್ಲ ನೆನಪಾಂಡ್, ಯಾನ್ಲ ಎನ್ನ ಮೆಗ್ಗೆನಂಚಿ ಪೋಂತ ದುಂಬು ಪಾರ್ಕ್ ಪೋಂದು ಉಪ್ಪುನಗ. ಅವು ನೆನಪಾಂಡ್. ಎಂಕ್ಲೆ ಪೋಂತು ಎಲ್ಲಿ ಉಪ್ಪುನಗ ಪಾರ್ಕ್ ಪೂರ. ಅವು ಗೊಬ್ಬುದ ಬೊಕ ಅಲ್ಲಿನ ಸ್ಲೈಡ್ ಸ್ವಿಂಗ್ ಕುಲ್ಲಾಯೆರ್, ಉಜ್ಜಾಲ್ಡ್ ಕುಲ್ಲಾಯೆರ್. ಅಲೆಗ್ ಇಷ್ಟ ಒಂದು ಸೇಫ್ ಲ, ಚೈಲ್ಡ್ ಸೇಫ್. ಬೂರ್ನ ದಾಲ ಪೋಡಿಗೆ ಉಪ್ಪುಜಿ ಜೋಕುಲು ಪಂಡ, full round protected ಆದುಪ್ಪುಂಡು ಅವು. ಅಂಚ ಅಂಚ ಸ್ಲೈಡ್ ಕುಲ್ಲಾಯ. ಆಯ್ ಬೊಕ್ಕ ಅಲೆ ಜತ್ತುದು ಬೇತಡೆ ಪೋಡ್ ಪಂಡಲ್. ಅಂಚ ಅಂಚ ಸ್ವಿಂಗಿಂಗ್ ಆರ್ಚ್ ಇತ್ತುಂಡು, ಅಡೆಗ್ ಪೋಯಲ್. ವಾತಲ್ ಇಷ್ಟ ಇಜ್ಜಿ. ಅಂಚ ಇಡ್ಲ ಚೂರು ಪೊರ್ತು ಕುಲ್ಲು ಬೊಕ ಜತ್ತೊಂದು ಪೋಯಲ್, ಬೇತಡೆ ಗೊಬ್ಬುವೆ ಅಂದ್. ಮಸ್ತ್ ಆಪ್ಷನ್ ಇತ್ತು ಅಲ್ಪ. ಬೊಕ ಅಂಚ ನರ್ತೊಂದು ಚೂರು ಪೋಯ, ಚೂರು ಬೇತೆ ಪ್ಲೇಸ್ ಉಂಡ ಪಂದ್ ತೂವೊಂದು. ಬೊಕ ಪಕ್ಕಿಲ್ನ ಚಿಲಿಪಿಲಿ ಕೇನೊಂತುಂಡು, ಖುಷಿ ಆವೊಂತುಂಡು. ಪಂಡ ಮಸ್ತ್ ದಾಲ ಶೋಕ್ ಇಜ್ಜಿ ಪಾರ್ಕ್, ಮಸ್ತ್ ದೈಪ ದಾಲ ಇಜ್ಜಿ. ಮತ್ತ ಓಕೆ ಓಕೆ, ಒಂಚೂರು ಹೊರ ಬರ್ಪುನ ಓಕೆ. ಜೋಕ್ಲಿ ಜೋಕ್ಲಿ ಗೊಬ್ಬರ ಮಸ್ತ್ ಎಡ್ಡೆ. ಮಸ್ತ್ ಜನ ಇತ್ತುಜೆರ್, ಅವ್ಲ ಚೂರು ಪೊಡಿ ಆವೊಂತುಂಡು. ಪಂಡ ಪಾಂಡ್ ಪಾರ್ಕ್ ಪೂರ ಮಸ್ತ್ ಜನ ಉಪ್ಪುವೆರ್, ಮಸ್ತ್ ಜನ ಇತ್ತೆರ್. ಕರೆಕ್ಟ್ ಎರಡ್ ಮೂರು ಜನ ಮಾತ್ರ ಇತ್ತೆರ್. ಬೊಕ ಬೊಲ್ಪು ಇತ್ತುಂಡು, ಲೈಟಿಂಗ್ಸ್ ಪೂರ ಇತ್ತುಂಡು. ಅಂಚ ನಮ ಇಡೀ ಪಾರ್ಕ್ ಸುತ್ತ ಬತ್ತ. ಅಲ್ಲ ಪೋಂತಲ್. ಬೊಕ ಚೂರು ಸ್ವಿಂಗ್ ಕುಲ್ಯಲ. ಪಕ್ಕ ಆಲ್ನ ಪೊಪ್ಪ ಬತ್ತೆರ್, ಮೀಟಿಂಗ್ಸ್ ಪೂರ ಆದ್ ಬತ್ತೆರ್. ಬೊಕ ಆಲ್ನ ಪೊಪ್ಪ ಬತ್ತೆರ್, ಆರ್ನ ಕ್ಲೈಂಟ್ ಮೀಟಿಂಗ್ ಆಂಡ್ ಪಂದ್ ಬತ್ತೆರ್ ಆರ್. ಬಾರಿ ಖುಷಿ ಆಂಡ್ ಮೊಲೆಗ್ಲ. ಆಯ್ ಬೊಕ ನಮ್ಮ ಪಾಂಡ್ ಪಾರ್ಕ್ ಪೋಯಿ ಪಂದ್ ಪ್ಲಾನ್ ಮಂತ. ಚೂರು ಲೇಟ್ ಆತುಜಿ, ಬೇಗನೆ ಒಂಜಿ ಆಚರೆ ಪೊರ್ತು ಆಂಡ್. ಅಂಚ ಅಡೆಗ್ ಪೋಯ ನಮ. ಮೊಲೆ ಖುಷಿ ಆವೊಂತುಂಡು. ಕಾರ್ಡ್ ಮ್ಯೂಸಿಕ್ ದೀದಿತ್ತೆರ್ ಮೇರ್. ಅವೆನ್ ಆ ಮ್ಯೂಸಿಕ್ ನಲ್ತೊಂತಲ್. ಅಲೆಗ್ ಬಾರಿ ಇಷ್ಟ ಡ್ಯಾನ್ಸ್ ಮನ್ಪುನು, ಸಿಂಗಿಂಗ್ ಮನ್ಪುನು ಪೂರ. ಆಲ್ನನೆ ಒಂಜಿ ಇನ್ಸ್ಟಾಗ್ರಾಮ್ ಚಾನಲ್ ಉಂಡು. ಎನ್ನ ಚಾನಲ್ ಡಿಸ್ಕ್ರಿಪ್ಷನ್ ಪಾಡ್ದುಪ್ಪುವೆ ಹ್ಯಾಂಡಲ್ ಪುದರ್. ನಿಕ್ಲೆಗ್ ಇಷ್ಟ ಇತ್ತ್ಂಡ ಅವೆನ್ ಫಾಲೋ ಮನ್ಪೊಲಿ, ಇಷ್ಟ ಲೈಕ್ಲ ಮನ್ಪೊಲಿ. ಬೊಕ್ಕ ನಮ ಪೋಯ ಅಲ್ನಾದ ಪಾಂಡ್ ಪಾರ್ಕ್ಗ್. ಪಿದಡಿಯ ಪಿದರ್ ಬತ್ತುದು ಫಸ್ಟ್ ಪಲ್ಲಕ ಅಲ್ನಾದ ಪಾಂಡ್ ಪಾರ್ಕ್ ಬತ್ತ. ಅಲ್ಪ ತೂಕ ತೂಪಾಗ ಒಂಜಿ ಅಂಚ ಅಡೆಗ್ ಬತ್ತ. ಅಲ್ಪ ದುಂಬುದ ಪಾರ್ಕ್ ಪನ್ಪುನತ್ತಲ ಅತ್ತಲ ಶೋಕ್ ಇಜ್ಜಿ, but okay, refresh ಒಂಜಿ ಪಕ್ಕಿಲ ಚಿಲಿಪಿಲಿ ಕೇನೆರೆ ಖುಷಿ ಆಪುಂಡು ಪಂದ್. ಬೊಕ ದಾಲ ಅತ್ತಲ ಒಂದಿಜ್ಜಿ. ಉಂದು ಪಿರೊಂಜಿ ಪಾಂಡ್ ಪಾರ್ಕ್ ಕಿಸೇಸ್ ಅಲ್ನಾದ ಉಂಡು. ಅವು ಎಂಚ ಉಂಡು ತೂಪ ಬೇತೆ. ಆಯ್ ಬೊಕ್ಕ ನಮ ಬತ್ತ ಅಲ್ನಾದ ಪಾಂಡ್ ಪಾರ್ಕ್ಗ್. ಉಂದು ಪೂರ ಪಿದಾಯ್ದ ಸರೌಂಡಿಂಗ್ಸ್ ತೂವೊಲಿ. ಆಯ್ ಬೊಕ್ಕ ಉಲಾಯ್ ಪೋಯ ನಮ. ಮೇರ್ ಕಾರ್ ಪಾರ್ಕಿಂಗ್ ಮಂತೊಂತೆರ್. ನಮ ಆ ಟೈಮ್ ಉಲಾಯ್ ಪೋಯ. ಪಿದಾಯ್ಡ್ ಶಾಪ್ ಪೂರ ಉಂಡು, ಜೋಕ್ಲೆಗ್ ಪೂರ ತಿಂಡಿ ಪೂರ ತಿಕ್ಕುಂಡು. ನಮ ಅಂಚನೆ ಉಲಾಯ್ ಪೋಯ. ಉಲಾಯ್ ಪೋದು ನಮ ಫಸ್ಟ್ ಅಲ್ಲಿ ನೀರ್ ದಡೆ ಪೋಯ. ಅವನ್ ತೋಜುಂತಿ ಅವು ಫೌಂಟೇನ್. ಅವು ನೀರ್ ನಡುಟು ಉಪ್ಪುಂಡು. ಅವು ಫೌಂಟೇನ್ ಲಕ ಬುಡ್ಪೆರ್ ಬಯ್ಯ ಆನಗ. ಸ್ಟಾರ್ಟಿಂಗ್ ಅಲ್ಪ ಲೈಟ್ಲ ಪಾಡೊಂತೆರ್, ಲೈಟಿಂಗ್ ಇಜ್ಜಿ, ಖಾಲಿ ಫೌಂಟೇನ್ ನೀರ್ ಮಾತ್ರ ಉಪ್ಪುಂಡು. ಅವು ತೋಜುನ ಫಸ್ಟ್ ಇತ್ತಿನ ಬಿಲ್ಡಿಂಗ್ ಬಿನ್ ಶಬೀಬ್ ಪಂದ್. ಆಬೊಕ ಶಿಫ್ಟ್ ಆತ ಒಂದು. ಆಬೊಕ ಅಲೆಗ್ ಜೋಕುಲು ತಿಕ್ಕಿಯೆರ್, ಒಂಜಿ ಪುಚ್ಚೆ ತಿಕ್ಕಿಯೆರ್. ಅಲೆಗ್ ಪುಚ್ಚೆ ಪಂಡ ಮಸ್ತ್ ಇಷ್ಟ, ಈ ಕ್ಯಾಟ್ಸ್ ಪೂರ. ಸೊ ಆ ಜೋಕುಲ್ಡ ಬೊಕ ಪುಚ್ಚೆದ ಗೊಬ್ಬೊಂತಲ್ ಚೂರು. ಮುಲ್ಪ ಮಸ್ತ್ ಮುಲ್ಪ ನಾಯಿ ಪೂರ ಉಪ್ಪುಜಿ ರೋಡ್ ಸೈಡ್ ಮಾತ್ರ, ಪುಚ್ಚೆ ಪೂರ ಜಾಸ್ತಿ ಉಪ್ಪುಂಡು ರೋಡ್ ಸೈಡ್ ಪೂರ. ಐಕ್ ಅಂಚಿನ ತಿಂಡಿ ಪೂರ ಪಾಡೊಂದು ಉಪ್ಪುವೆರ್ ಮುಲ್ತ ಗಾರ್ಡನ್ ದಕುಲು ಪೂರ. ಬೊಕ ವಂಚಿತ್ತುಂಡು ಅಂಚ ಅಲ್ಪ ದೂರೊಟ್ಟು ತೂವೊಂತಲ್ ಮೂಲ ರಡ್ಡ್ ಒಂಜಿ ಪುಚ್ಚೆ ಬತ್ತುಂಡು. ಬೊಕ ಅಂಚನೆ ಒಂಜಿ ಪಾಂಡ್ ಪಾರ್ಕ್ಗ್ ರೌಂಡ್ ಹಾಕೊಂದು ಬತ್ತ ನಮ. ಅಲೆ ಗೊಬ್ಬಯೆರೆ ಚೂರು. ಬೊಕ ಪೊಸ ಪೊಸ ಪ್ಲಾನ್ ದಾಲ ಮಂದೆರ ಪಂದ್ ತೂಯೆರೆ, ಪ್ಲಾಂಟಿಂಗ್ ಮಂದೆರ ಪಂದ್. ಅಲೆನ್ ಬೊಕ್ಕ ಅವು ಸ್ವಿಂಗಿಂಗ್ ಸ್ಲೈಡ್ ಒಂಜಿ ಗೊಬ್ಬಾಯ. ಅಲೆಗ್ ಅವು ಮಸ್ತ್ ಇಷ್ಟ ಗೊಬ್ಬುನ. ಅವು ಸೇಫ್ಟಿ ಒಂದ ಪ್ರಾಬ್ಲಮ್ ಇಜ್ಜಿ ಜೋಕ್ಲೆಗ್. ಒಂದ್ ಸೈಡ್ ಕುಲ್ಲಾದ್ ಚೂರು ಸ್ವಿಂಗ್ ಮಂತೆರ್. ಬೊಕ್ಕ ಚೂರು ಲೇಟ್ ಆಂಡ್. ಅಂಚ ಪಿದಡಿಯ ನಮ್ಮ ಇಲ್ಲಗ್. ಐಟ್ ಚೂರು ಗೊಬ್ಬಾದ್. ಮಸ್ತ್ ಜೋಕುಲು ಇತ್ತೆರ್ ಐಕ್ ಲೈನ್. ಅವು ಒಂಥರ ಖುಷಿ ಆಪುಂಡು. ಅಂಚ ಜಾರ್ಲಾಕ ಜಾರ್ ಬಂಡ್ಲಕ ಸ್ವಿಂಗಿಂಗ್ ಸ್ಲೈಡ್ ಪಂದ್. ಐಟ್ ಬೊಕ ಪಿರ ಬತ್ತ ಪಿದಡಿ ಅಲ್ತುರ್ದು. ಅಲೆಗ್ ಅವು ಸೈಕಲ್ ಕೊರ್ದು ಸೈಕಲ್ ಬುಡು ಪಂದ್ ಪಂಡ. ಬೊಕ ಇಲ್ಲಗ್ ಬತ್ತ. ಮೇರೆಗ್ ಚೂರು ಪ್ರಾಕ್ಟೀಸ್ ಪೋರೆತ್ತನಿಗೆ, ವಾಲಿಬಾಲ್ ಪ್ರಾಕ್ಟೀಸ್. ಅಂಚ ಇಂಥ ವ್ಲಾಗ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಎರೆಗ್ ಪೂರ ಲೈಕ್ ಆಂಡ್ ಒಂಜಿ ಲೈಕ್ ಕೊರ್ಲಿ. ನಾಳೆ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಜರ್ತಿ ಸಬ್ಸ್ಕ್ರೈಬ್ ಮಂತ್ ವಾಚ್ ಮಲ್ಪುಲೆ. ಬೊಕ ಸೈಡ್ ದುಪ್ಪುನ ಬೆಲ್ ಐಕನ್ ಪ್ರೆಸ್ ಮನ್ಪುಲೆ ಪಂದ್ ಪನೊಂದು ಇಂಥ ವ್ಲಾಗ್ ಇಡೆಗೆ ಎಂಡ್ ಮನ್ಪುಗ. Thank you so much for watching. Take care, good night.